ಮಲರಾಯ ದೈವ ಉಂಡು ಮಲ್ಲೂರು ನಿಲಾಯಿ ನೆಟ್ ಅವು ಕಟ್ಟೆ. ಆ ಕಟ್ಟೆಡ್ ಬರ್ತದೆ I ನಿಲಾಸಿನ. ಕುಡಲ್ದ ದಕ್ಕನಾಗ ಮಾಸಿತೇನೆ ಸಿಗಿನಿ ಭೂಮಿ ಆನಾಗ. ಅಂಚ ನಂಕ ನಾಗನ ಆರಾಧನೆ ಅಂಚ ಅವನು ನೇಮ ಸೂದಾಕ್ಲೆ ಬಾರಿ ಖುಷಿಯಾಗಿ ಅప్పుడు ಬಣ್ಣ ಒಂಜಿ ಪೂತ ಚೆಂಡು ಪತ್ತು ಬರ್ತೇನೆ ಆ ಪರಿಮಳಡೇ ಬೈದಿನಿ. ಪಂಡ ಸಾಮಾನ್ಯದ ದೈವ ಓಡೇರಿ ಮರ ಸೈತದ ಇರೆ ತಾಳಡ ಅಂಚನೆ ಮಲ್ರಾಯ ದೇವಿ ಪೋತಿಂದ. ಹಾಯ್, ಹಲೋ, ಎಲ್ರಿಗೂ ನಮಸ್ಕಾರ. Welcome to anchor ತೀರ್ಥಪಳಲಿ ಯೂಟ್ಯೂಬ್ ಚಾನಲ್. ಹಲವಾರು ಸಂಸ್ಕೃತಿ ಕಲೆಗಳ ತವರೂರು ಈ ನಮ್ಮ ತುಳುನಾಡು. ಇಲ್ಲಿನ ಮಣ್ಣು ಕೂಡ ಪ್ರತಿಯೊಂದು ಶಕ್ತಿಯ ಕಥೆ ಹೇಳುತ್ತೆ. ಸಾವಿರಾರು ಕಥೆಗಳನ್ನ ಈ ಒಂದು ಮಣ್ಣು ಹುದುಗಿಸಿಟ್ಟಿರುತ್ತೆ. ಅಂತಹ ಒಂದು ಕಾರಣಿಕದ ಮಣ್ಣು, ಕಾರಣಿಕದ ಶಕ್ತಿ ನೆಲೆಯಾಗಿರುವಂತಹ ಜಾಗದಲ್ಲಿ ಇವತ್ತಿನ ಈ ಒಂದು ವಿಡಿಯೋವನ್ನ ನಾವು ಮಾಡ್ತಾ ಇದ್ದೇವೆ. ಎಸ್, ನಮಸ್ಕಾರ ವೀಕ್ಷಕರೇ. ಇವತ್ತು ನಾವು ಇರುವಂತಹ ಜಾಗ ಮಂಗಳೂರು ತಾಲೂಕಿನ ನೀರುಮಾರ್ಗ ಸಮೀಪ ಇರುವಂತಹ ಮಲ್ಲೂರು. ಈ ಒಂದು ಮಲ್ಲೂರಿನಲ್ಲಿ ಇವತ್ತು ವಿಶೇಷವಾದ ದಿನ. ಇಲ್ಲಿನ ರಾಯ ಧೂಮಾವತಿ ಬಂಟ ದೇವಗಳ ನೇಮೋತ್ಸವ ನಡೀತಾ ಇರುವಂತಹ ಒಂದು ವಿಶೇಷವಾದ ದಿನ. ಈ ಒಂದು ವಿಶೇಷ ದಿನದಲ್ಲಿ ನಮ್ಮ ಜೊತೆ ಒಬ್ಬರು ವಿಶೇಷವಾದ ವ್ಯಕ್ತಿ ಕೂಡ ಇದ್ದಾರೆ. ಇವ್ರ ಬಗ್ಗೆ ಹೇಳಬೇಕು ಅಂದ್ರೆ, ಈ ಮಲ್ಲೂರಿನ ಹಿರಿಯರಾದಂಥ ಶ್ರೀಯುತ ಲಕ್ಷ್ಮಣ್ ಅಂತ ಇವರ ಹೆಸರು. ಸುಮಾರು 53 ವರ್ಷಗಳಿಂದ ದೈವದ ಕೆಲಸಗಳನ್ನ ಮಾಡ್ತಾ ಬರುವಂತಹ ಶ್ರೀಯುತ ಲಕ್ಷ್ಮಣ್ ಅವರು ನಮ್ಮ ಜೊತೆ ಇದ್ದಾರೆ. ಹಿರಿಯರಾದಂತಹ ಅವ್ರ ಜೊತೆ ಸಾಕಷ್ಟು ವಿಚಾರಗಳನ್ನ ನೋಡ್ಕೊಂಡು ಬರೋಣ ಬನ್ನಿ. ಅಣ್ಣ, ನಮಸ್ತೆ. ಹಾ, ನಮಸ್ತೆ. ಎಂಚಲ್ಲರ್? ಹಾ, ಸೌಖ್ಯ. ಓಕೆ. ಇನಿ ಒಂಜಿ ವಿಶೇಷವಾಯಿನ ದಿನ ಅಂದ್ರ ಮಲ್ಲೂರು ನೇಮೋತ್ಸವ ನಡೀತದ. ಅಂದ್. ಸೊ ಈ ನೇಮೋತ್ಸವದ ಬಗ್ಗೆ ಪಾತೆರ್ನಾಟ ಶುರುಕಾದ ಮುಲ್ಪ ಒವು ಮಾತ ದೈವ ದೇವರುಲ್ಲ? ಅಂದ್. ಆಯ್ತು, ಹಿನ್ನೆಲೆ ದಾದ? ಪಂಡ ಮುಲ್ಪ ಮಲ್ಲೂರು ಪಂಡ ಐಕೊಂಜಿ ಐನ್ ಗುತ್ತು, ಐನ್ ಗುರ್ಕರ ಬೊಕ್ಕ ಸಂಸಾಕುಲು ಮಾತ ಕೆಲವು ಉಲ್ಲೆರ್. ನೀವು ಪಂಡ ಒಂಜನೆ ಇಲ್ಲದೆ ಎಂಕಲ್ನ ಹಕ್ಕು ಮೂಲು ಜಿಲ್ಲ ದೈವದ ಒಂಜಿ ಪಾತ್ರಿ ಮೂಲೆ ಆಪುಂಡು. ಎಂಕುಲು ಹಿರಿಯಕ್ಲ. ಹಿರಿಯಕ್ಲ. ಎಂಕುಲು ಅಮ್ಮೆರೆ ಇತ್ತುಂಡು, ಅಂದ್, ಅಮ್ಮೆರೆ ಇತ್ತು, ಆರ ಸಮ್ಮಲೆ ಇತ್ತುಂಡು, ಆರ ಅಜ್ಜಾಗ ಇತ್ತುಂಡು. ಅವು ಈಲ್ದ ಮೂಲ ಜುಮಾಜಿ ಉಂಡು. ಈಲ್ದು ಆ ಒಂದು ಪೋಂತನ ಹಕ್ಕು. ಅಂಚ ಅಂಚ ಎಂಕಲೆ ಹಿರಿಯಕ್ಲ ನೋಡಿ ಎನ್ನ ಎಲ್ಲಿ ಪಿರಾವಡೆ ಈಗ ಪತ್ತೊಂದು ಪತ್ತೊಂದು 53 ವರ್ಷ ಚಾಚಿ ಮಲ್ತೆ. ಮತ್ತೆ ಈರ್ನ ಸಾಧಾರಣ 53 ವರ್ಷ. ಪಂಡ ಈರ್ನ ವಾ ಪ್ರಾಯಡ್ ಈ ಚಾಕ್ರಿ, ದೈವ ದೇವರ ಚಾಕ್ರಿ ಶುರು ಮಂತು? ಶುರು ಅಂಡ 18 ವರ್ಷ, 17 ವರ್ಷ ಆತನ. 18 ವರ್ಷ ಇಂಕು ದೈವ ಪೂಜಾರಿನ ಆದಾತ. ಆ ಪ್ರಾಯಡ್? ಆ ಪ್ರಾಯಡ್ ಆದಾತ, ಮದ್ಮೆ ಐನ್ ಬೊಕ್ಕ. ಇತ್ತೆ ಮಲ್ಲೂರುಡು ಪ್ರಮುಖವಾದ ಓ ಮಾತ ದೈವ ದೇವರು? ಅವು ಮಲರಾಯಲ, ಜುಮಾಜಿ, ಬಂಟಿ. ಮಲರಾಯಿ, ಜುಮಾಜಿ, ಬಂಟಿ. ಬಂಟಿ. ಅಂಚ. ಇತ್ತೆ ಈ ಮೂಜಿ ದೈವ ಅಲ್ಲ, ಒಂದು ಮೂಲ ನೆಲೆ ಏನಂತಿರೋ ದಾದನ ಒಂಜಿ ಕತೆ ಉಪ್ಪುಡದು. ದಾಯೆ ಪ್ರತಿಯೊಂದು ಊರುಟ್ಲ ಆ ಊರುಡು ದೈವ ದೇವರ ನೆಲೆ ಆತಿರ್ಮಂಡ ಅಲ್ಪ ದಾದನ ಒಂಜಿ ಕಾರಣಿಕದ ಒಂಜಿ ಕತೆ ಉಪ್ಪು. ಉಪ್ಪು. ಅಂಚ ನಮ್ಮ ತೂಪುನಂಟ ಈ ಮಲರಾಯಿ ಮಲ್ಲೂರುಡು ಬತ್ತ ನೆಲೆ ಆತನ ಆಯ್ತಾ ಕತೆ ದಾದ? ಪಂಡ ಮಲ್ಲೂರು ಪಂಡ ಮಲಾರು ಬೈದನು. ಮಲ್ಲೂರು ಬಣ್ಣ ಮಲಾರಡ್ದು ಬತ್ತ. ಮಲಾರು ಬೈದನ ದೈವ ಮಲ್ಲೂರು. ಅವಂಡಕ್ಲೆ ಪುತ್ರ ಬಾಲ ಇಜ್ಜನಕ್ಕೆ ಮುಕುಲು ಪೋಯರಿಗೆ ಚೆಟ್ಟನಕುಲು ಅಡೆ ಪೋಯಾరు. ಅವನು ಈ ನೇಮ ಸೂದಾಕ್ಲೆ ಬಾರಿ ಖುಷಿಯಾಗಿ. ಅಂಚ ಇಂಚಿನ ದೆಯ್ಯ ನಮ್ಮ ಊರಿಗೆ ಬರ್ತಂಡ ನಮ್ಮ ಊರು ಲಡ್ಡಾಪು ನಮ್ಮ ಗುತ್ತು ಮಾಡಸಣ್ಣ ಮಾತು ಒರಿಯು ಬಂದದ್ದು. ಅప్పుడు ಬಣ್ಣ ಒಂಜಿ ಪೂತ ಚೆಂಡು ಪತ್ತು ಬರ್ತೇವೆ ಆ ಪರಿಮಳಡೇ ಬೈದಿನಿ. ಅತ್ತ ಮನಸ್ಸು ಎನ್ನೊಂದು ಒಂಜಿ ಪೂತವನ್ನು ಪೂತ ಸಹಜವಾಗಿ ಪದ ಪೂಲೆ ಕೊರಿಯರತ್ತವು. ಅವ ಆ ಮಲ್ಲಿಗೆದ ಪೂ ಕೊಡೇ ಬೈದಿನಿ ದೈವ. ಅಂಚ ಅವು ಆ ಒಂಜನೆ ಗುತ್ತು ಗುಂಡಿಯಲ ಗೊತ್ತು ಬೋನು. ಅಂಚ ಜಿಮಾಜ ಬಂಟೆ ಉಳ್ತು ಬೈದಿನ ಬೆಂಜನ ಪದಾವುಡು ಜತ್ತದು ಮಲ್ಲೂರು ಬತ್ತಿ ಪರರು ಗುತ್ತು ತೂಯಿನಿ. ಮಲ್ಲೂರು ಬಂಡ ಒಂದು ಸುರುತ್ತ ಬಂಡ ಮಾಲಿಂಗೇಶ್ವರನ ಸಾನ್ನಿಧ್ಯೋಡು ಉಂತುದು ದೊಂಪದ ಬಲಿಯ ಬಂಡ ಕೊಡಿಬಾರ್ದು ಒಂಜಿ ಪುದ್ದಾರ್ದ ಮೆಚ್ಚಿ. ಚೌತಿ ಪರ್ಬ ಮಾತ ಬಂಡಾರ ಬದ್ದು ಗೆಡ್ತದು ಚೌತಿ ಪರ್ಬ ಅವಡು ಇದಕ್ಕೆ ಕಟ್ಟೆ ಜಪ್ಪೋಡು. ಕಟ್ಟೆ ಜರ್ತು ಅಲ್ಪ ದೈವ ನೀಲ ಅಂಚ ಒಂಜಿ ಇಂಚ ಉತ್ಸವ ಮಲ್ರೇನ ಮಣದೇನಿಗೆ ಮಾರಿ ಬಂಟ. ಜುಮಾದಿ ಬಂಟನ ನೇಮ ಅದು ಬಂಡಾರ ಜಾಸ್ತಿ ಪರಾರದ ಉಚ್ಚುಗೆ ಪೋವು ಅವು ಕೆರ್ಪು ಅಂಚ ಅಂಚ ಪುದರ್ ಎಂಚ ಬರ್ಪುಂಡ ಮಲರಾಯ ದೈವ ಉಂಡು ಮಲ್ಲ ನಿಲಾಯಿ ನೆಟ್ ಅವು ಕಟ್ಟೆ ಆ ಕಟ್ಟೆಡ್ ಬರ್ತದೆ I ನಿಲಾಸಿನ ಮಲರಾಯನ ಕಟ್ಟೆ. ಮಲರಾಯ ಬತ್ತದ ಮಲರಾಯ ಬತ್ತು ಉಂತನ ಈ ಜಾಗೆ ಮಲ್ಲೂರು ಮಲ್ಲೂರು ಅಂಚ ಆ ಕಟ್ಟೆದ ಪುದರ್. ಬುಕ್ಕೊಂಜಿ ಮುಲ್ಪದ ಒಂಜಿ ಸಂಗತಿ ತೂನಗ ಎಂಕೊಂಜಿ ಕಡೆಟ್ ಆಶ್ಚರ್ಯ ಆಪುಂಡು, ಒಂಜಿ ಕಡೆ ಖುಷಿ ಆಪುಂಡು. ವರ್ಷ ಒಂಜಿ ವಿಶೇಷವಾದ ನಮ್ಮ ತೂಪುನಾಟ ಮಾತಾ ಕಡೆಟ್ಲ ವರ್ಷ ಒಂಜಿ ನೇಮೋತ್ಸವ ಅಂಚ ಉಪ್ಪುಂಡು. ಆಂಡ ಮುಲ್ಪ ಆಜಿ ತಿಂಗಳಿಗೆ ಒಂಜಿ ನೇಮೋತ್ಸವ ಪಂಡ ವರ್ಷದ ರಡ್ಡು ನೇಮೋತ್ಸವ ನಡ್ಪುನಾದ ಆಯ್ತಾ ಕತೆ ದಾದ ಸತ್ಯ ಪಂಡ ಒಂಜಿ ದೊಂಪದಲ್ಲಿ ಸಾಂದಾಯನ ಸಾಂದಾಯನ ಪಂಡ ಅವು ಕೋರಿಗುಂಟ ಪಾಡೋಡು ಮೂಜಿಂತ ಚೆಂಡವಳು ಚೆಂಡ ಅದು ಬಂಡಾರ ಬರ್ತದೆ, ಬಂಡಾರ ಜಿಲ್ಲಾಲ್ ಬರ್ತದೆ, ಸಾಣ ಬರ್ತದೆ ಮಾಡ್ತದೆ. ಕೊಡಿಯೇರು ಕೊಡಿಯೇರ್ದು ಐದು ಪಕ್ಕ ರಡ್ಡಿ ಅಂತ ಉತ್ಸಾಹ ಅವು ವರ್ಷದ ನೇಮ. ಅವು ಪಸು ಮಾಡಿದ್ರೆ ಕಟ್ಟೆ ನೇಮಲು ಕಟ್ಟೆ ಬರೋದು ಆ ಸಾಣೋಡು ಕಟ್ಟೆ ವಲಸ ಚಪ್ಪು ಅವ್ರು ದೀಪ ಮಾತ ದರಿ ಮಾತ ಬರ್ತಾ ಒಂದು ಅವ್ರ ಪೇರು ಬರೆದು ಕೂಡ ಕಟ್ಟೆ ಸಾಣೋಗಿ ಬರೋದು ಅಂತ ಕೊಡಿಯೇರ್ದು ಉತ್ಸವ ಅಂಚ ರಡ್ಡು ನೇಮ ಮಲ್ಲ ನೇಮ ಒಂಡ ಅವು ಅಂಚ. ಐತೆ ಈ ಮಲ್ಲೂರದ ಮಸ್ತ್ ಜನಕುಲು ಜನಮಾನ್ಯ ನಮ್ಮೊಂದು ಬರ್ಪುನ ವಿಚಾರ ಮಲ್ಲೂರದ ಮಟ್ಟಿಗೆ ಮಲ್ಲರಾಯ ಕಾರಣಿಕದ ಶಕ್ತಿ ಕಾರಣಿಕ ದೈವವಾದ ಅಂಚೆಪ್ಪುನಗ ಇದು ಸುಮಾರು 53 ವರ್ಷ ದೈವದ ಚಾಕ್ರಿ ಮಲ್ತು ಈರು ಕಣ್ಣಾರೆ ತೂಯಿನಂಚಿನ ಅಥವಾ ಈರು ಕೆಬಿಯಾರ ಕೇನ್ನಂಚಿನ ದಾದಾನಂಜಿ ದೈವದ ಕಾರಣಿಕತೆ ತೋಜ್ಪಾತ್ ಕೊರ್ನಂಚಿನ ಒಂಜಿ ಸಂಗತಿ ದಾಲ ನೆನಪುಂಡೇರಿ ಘಟನೆ ದಾದಾಂಡ ನೆಪ್ಪು ಮತ ಬರ್ಪುನವು ಕಾರಣಿಕ ಮಾಲಿಂಗೇಶ್ವರಲ ಈ ದೈವಲ್ಲ ಭೇಟಿ ಆಪುನ ಜಾಗ ಸರಿ ಸರಿ ಒಂಜಿ ಕಟ್ಟೆ ದೇವಸ್ಥಾನ ನಡುಟು ಮಲ್ರಾಯನ ಕಟ್ಟೆ ಒಂಜಿ ಮಂದಿರ ಒಂದು ಸಾಣ ಕೊಡಿಯೂರು ಸಾಣ ಮಲ್ಲೂರು ಇಪ್ಪನಂಚಿನ ಮಾಲಿಂಗೇಶ್ವರ ದೇವರ್ಲ ಈ ಮಲರಾಯ ದೇವಲ ಭೇಟಿ ಆಪುನಂಚಿನ ಒಂಜಿ ಜಾಗ ಪಂಡ ಅವಲ ಒಂಜಿ ವರ್ಷೋಡು ಮೊಕ್ಕಲ ಕೋಪೊಡು ಪೋಣಿಗೆ ಮಲ್ರೆ ಮಲ್ರೆ ಹೊಂಡ ಅಪ್ಪಗ ಹತ್ತಸಲ ಮರ ಹೊಂಡ ಬಾರಿ ಮಲ್ಲ ಒಂದು ಕಟ್ಟೆಡು ಮುಕ್ಕುಲ ಕೋಪಡಿ ಯಾನ್ ಬೈದಿನ ಊರಿಗೆ ಪೋಪೆ ಪಂಡ ಜಾತ್ ಬೋಯ್ನಿ ದೈವಗೆ ಕೋಪ ಬರ್ತದೆ ಕೋಪ ಪೋಸುನಿಗೆ ಪೋದನ ಮೂರು ಊರು ಗಂಡಾಂತರ ಬರ್ತದೆ ಗಂಡಾಂತರ ಮಾ ಗುತ್ತು ಮಾತ ಗಂಡಾಂತರ ಅದು ಬರ್ತನಕ ಮುಲ್ತದ್ದು ಪೋಯಿಲ್ಗೆ ಮಲಾರ್ದು ಇಡೀ ಬ್ಯಾಂಡ್ ವಾದ್ಯ ಬರ್ತದ್ದು ಇಡೀ ಗ್ರಾಮನೇ ಪೋಣಿಗೆ ಪೋದನಕ ಅವಳು ಸಂಕು ಬಂಗೇರಿ ಆಟೋ ಪಂಡೇರಿಗೆ ಇಂಚೆ ಇಂಚೆ ಎಂಕಲ ದೈವ ದತ್ತು ಇದಾಗಿದೆ ದತ್ತು ಇದಾದಾಗ ಮೂಲು ಒಂದು ಮರ ಜೀವತ್ತಿನ ಮರ ಸೈಡುಂಡ ಕಾರಣದಾನೆ ಒಂಜಿ ದಿನ ಇದೇ ಸಾಲುಂಡಿಗೆ ಮರತ ಹತ್ತು ವರ್ಷ ಜನಗಳಿಗೆ ಅವಳು ಬಾರಿ ಕೋಡಿಯಾನ ಕೋಡೇರಿ ಇನಿ ಮರ ಸೈತದು ಇದೇ ತಾಳುಂಡ ಅಂಚನೆ ಮಲರಾಯ ಪೋತಿಂದ ಅಂಚ ಅದೇ ಪೋದು ಅವರು ಅಕಲ ಸಂಕು ಬಂಗಿರ ಕೇಂದು ಅವಳು ಯಾನ್ ಬರ್ಪುಜಿಂದ ಬಂಟೆಗೆ ಮಲ್ರೆ ಯಾನ್ ಬರ್ಪುಜಿಂದ ಯಾನ್ ಇಂಕ ಅವಳು ಬೊರ್ಚಿ ಎಂಕ್ ಬೋರ್ತ ಮುಳು ಉಂಡು ಅಂಚ ಪೋಯಿನಿಟ್ಟು ಐದು ಪಕ್ಕ ಈ ಸಭೆ ಪೋ ಬುಲ್ತೇರಿಗೆ ಬರೋಡು ದೇವಿ ಬರೋಡು ಬಸ್ಸಿನ ಎಂಕ್ಲ ಊರು ಎಡ್ಡೆ ಆಪುಜಿ ನೆಕ್ಲ ಗುಚ್ಚುಗ್ಲ ಸರಿ ಇಜ್ಜಿ ಸಂಸಾರ ಮಾತ್ರ ಒರಿಯಕ್ಲ ಸರಿಜ್ಜಿ ಸುಖ ಇಜ್ಜಿ ಈ ಬರೋಡು ಬರೋಡು ಬುಲ್ತೇರಿಗೆ ಊರ ಅಡ್ಡ ಗುಡಿಯರಿಗೆ ಅದಕ್ಕೆ ನಾನು ಅಪ್ಪ ಒಪ್ಪಿಗೆ ಗುರಿಯಗೆ ಬರ್ಪೆ ಬರ್ತಿನ ಗುರ್ತು ಎಂಚೆ ನಾನು ಐಕೆ ಮರ ಸೈಜಿನ ಮರ ಎಲ್ಲ ತೆಗುಲು ಆ ಗುರ್ತ ಬರ್ತಿನ ಮರದೇನು ಮರ ಸಿಗಲ್ಗೆ ಉಂಗುದು ಸಾಲುಂಡಿಗೆ ಮರ ಗೆಲ್ಲುವ ಅದು ಊರು ಅಂತಾನೆ ಏತ್ ಮಲ್ಲ ಕಾರ್ಣಿಕ ಮೂಲಕ ದೈವ ತೋಜ್ಪಾದ ಬತ್ತಿನ ಗುರ್ತ ಈತ ಉಂಡು ಸೈತನ ಮರಲ್ನ ಚತುರ್ಪವನ ಆತ್ಮಲ್ಲ ಕಾರ್ಣಿಕ ದೈವದ ಖಂಡಿತ ಖಂಡಿತ ಉಂಡ ಉಂಗುದು ಸಾಲ ಉಂದು ಜೋರಂಡ ಈ ನೀರು ಎಲ್ಲಕ್ಕೆ ಜಿಂಜಾಕಿ ಕೋಣ ಈ ನೀರು ಎಲ್ಲ ಮರ ಚೆಗ್ಲವ ಕಡೆ ಮುಟ್ಟದ ಕಾರ್ಣಿಕ ದೈವ. ಕೊಡೊಂಜಿ ವಿಚಾರ ಈ ಮಲ್ಲೂರು ಉಪ್ಪುನಂಚನ ಬಂಟ ದೈವ ಪಾತೆರು ಜೀನ ಪಾತೆರು ಉಂಡು ಅವು ದಾಯಿ ನಿಜ ನಾವು ಅವು ದಾಯಿ ದಾದ ಕಾರಣ ಕಾರಣ ನಾನಿ ಬೆಂಜನ ಪದవుడు ಜಿಮಾಜಿ ಸಟಾಡಿಸಿದ್ದಾನೆ ಅಪ್ಪ ನರಮಣ ಕಡೆ ಪಾತೆರು ಸರಿ ಈ ದೈವರು ಪಾತೆರು ಬಣ್ಣಗ ಬಣ್ಣಗ ಅಂಬೆ ಬೆಂಜನ ನಡು ಬೆಂಜನ ಪದ ಬಣ್ಣಗ ಮರಳು ಕಟ್ಟಿ ಬಂಟಿ ಐಕ್ ಮೇನ್ ಪತ್ತೆರೆ ಬಾರಿ ಬಂಗಾನು ಮೇನ್ ಇಂಚ ಅಪಾಯಡು ಮೇನ್ ಮಲ್ಪುನಿ ಬಡ ಆಲೋಚನೆ ಮಲ್ತದೆ ಜಿಮಾಜಿ ಆಲೋಚನೆ ಮಲ್ಪನಗ ಒಂದು ಸ್ವಚ್ಛನೆ ತಿಂದಿನಿ. ಬಾಯಿಗ್ ಬೀಗ ಪಾಂಡ ಮಾತ್ರೆ ಎಂಕ್ ಮುಲ್ಪ ಮಿಂಜೋಲಿ ಇಜ್ಜಿಂಡ ಮಿಂಜೆರೆ ಬಲ್ಲಿ. ಅಂಚ ಬೀಗ ಪಾಡ್ದನಗ ಈ ಗಡಿಟ್ ಮೆಚ್ಚೊಂದಲ್ಲ ಯಾನ್ ನುಡಿಟ್ ಮೆಚ್ಚೊಂದಲ್ಲ ಅಂದು ಕೊರುಡ್ಚಿ ಪಂಡ್ದ್ ಅವುಲು ಒರಗುರ್ನಿ ಉರ್ದು ಬಿಂಜಲ್ ಪಂಡವು ಆಯೆ. ಅಂಚ ಆಯೆ ಆಯ್ದಕ್ಕ ಓಬವ್ವ ಪಾತೆರ್ದೆ. ಪಾತೆರೊಡಾಂಡ ಒತ್ತೆ ಕೋಲ ಉಡೈ ಕೋಲ ಪರಕೆ ಪಂಡ್ದ್ ಒತ್ತೆ ಕೋಲ ಆಂಡ ಅವುಲ ಜುಮಾದಿನ ಅಪ್ಪಣೆ ಇತ್ತ್ಂಡ ಮಾತ್ರ ಬಾಯಿ ಜಪ್ಪೊಲಿ ಇಜ್ಜಿಂಡ ಇಜ್ಜಿ. ಪಾತೆರ ಅವೇ ಕಲ್ಲು ಈ ದೊಯ್ಯೋಡು ಬೆಂಜನ ಮಾತಾವಡು ಅವಳು ಭದ್ರಕಾಳಿ ದೇವಸ್ಥಾನಡು ಜೀರ್ಣೋದ್ಧಾರ ಆನಾಗ ಅವಳು ಜುಮಾದ ಮಂಟಿನ ನಿಲವುರ್ದನ ಜಾಗ ವಾ ದೈವೊಲೆಗ್ ಸಾರಸ್ತ ಒಂಜಿ ಬೂತಲೆಡ್ ಒಂಜಿ ದೂತೆ ಗುಲ್ಗಿ ಈತ್ ದೈವೊಲ ಒಂಜಿ ಗೋಲ್ದ ಮನಟ್ಟ ಅವು ಉಂದುವಾಸೆನಾಗಿ ಮೊಕ್ಲೆನ್ ದುಂಪಾರೆ ಬುಡ್ಜಿ ಅವು ಭದ್ರಕಾಳಿ ದೇವಸ್ಥಾನದ ದುಂಪಾರೆ ಬುಡ್ಜಿ ಭದ್ರಕಾಳಿಗ್ ಅಡ್ಡನೆ ಬೋಡು ಪಂಡ ಭದ್ರಕಾಳಿಲ ಅವ್ವೇ ಜುಮಾದಿಲ ರಕ್ಕಸೆರ್ ನಾಶ ಮಲ್ತಿನತ್ತ ಧೂಮ ಮಲ್ತೊಂಡ ಧೂಮರಾಕ್ಷ ನಾಶ ಮಲ್ತುದು ಆಯೆ ದುವಾಸೆನಾಯೆ ಸೊಂಟೋಡು ಮಿತಿ ಪೊಣ್ಣು ಸೊಂಟೋಡು ಮಿತಿ ಆಣ್ ರಕ್ಕಸೆರೆನ್ ಏರೆಲ್ಲ ನಾಶ ಮಲ್ಪರೆ ಆತಿಜಿ ಅಂಚ ದೇವೆರ್ ವರ ಕೊರ್ನಿಗೆ ಅವು ನಿನನ್ ಮುಲ್ಪ ಬೊಂಡ ಪಂದ್ ಈ ಭೂಲೋಕ ಜಪ್ಪುಲ ಪಂದ್ ದೇವೆರ್ ವರ ಕೊರ್ನಿಗೆ ಅಲ್ತ್ ಐಕ್ ವರ ಕೊರ್ನ ಮಲ್ಲೆ ಅತ್ತ್ ಅವ್ಲು ಪೋಯಿನ ಬೊಕ್ಕ ಪಿರ ಬರ್ರೆ ಜಾಕ್ಲೇಟಿಗೆ ಉಪ್ಪೊಡು ಏರ್ ಭಕ್ತೆರ್ನ ಅಕಲಟ್ಟಿಗೆ ಮಾತ ಉಪ್ಪೊಡು ವರ ಬತ್ತೆ ಬೊಕ್ಕ ಪಿರ ಪೋಯೆರೆ ಇಜ್ಜಿ ಐಕ್ ಜಪುರ್ನಂದ್ ಅವ್ಲ ಸಂಸಾರ ಮಾತ ಅಕುಲು ಏರ್ ಭಕ್ತೆರ್ ಉಲ್ಲೆರ್ ಏರ್ ಧರ್ಮಿಷ್ಠೆರ್ ಉಲ್ಲೆರ್ ಅಕ್ಲೆನ್ ಮಾತ ಎಡ್ಡೆ ಮಲ್ಪಾದ್ ಕೊರ್ಲ ಬೊಕ್ಕ ಅಕ್ಲೆ ಬುದ್ಧಿ ವಾಕ್ಸನ್ ಮಾತ ಕೊರ್ದು ಪೊರ್ಲು ನಡಪಾದ್ ಕೊರ್ಲ ಪಂದ್ ದೇವೆರ್ ವರ ಕೊರಿಯೆರ್ ಬುಡುಗಡೆ ಉನ್ನಗ ಆಯೆ ಅಂಚನೆ ಬತ್ತಿಜೆ ಅಲ್ತುದು ನಾಗಲೋಕ ಬತ್ತೆಗೆ ನಾಗದೇವರು ಉಂಡ ಭೂಮಿ ಉಂಡ ನಾಗನಂದಿಗೆ ಜಡೆ ಐಕೆ ನಾಗಲೋಕಡು ಆರ್ನ ವರ ಇತ್ತುಂಡೆ ಯಾನ್ ಭೂಲೋಕ ತುಳುರಾಜ ಕಟ್ ಪರಶುರಾಮ ಶೆಟ್ಟಿ ಯಾನ್ ಜಪ್ಪೊಡಂಡ ಇನಿ ನಾಗನ ಎಂಕ್ ಆಶೀರ್ವಾದ ಬೋಡು ವಾ ಸಾನ್ನಿಧ್ಯೊಡು ಬನೊಟ್ಟು ಇತ್ತಿಂಡ ನಾಗದೇವನ ಯಾನ್ ಉಲ್ಲೆ ಪಂಡುದು ನಿಮಾದೇವಲ ಅಪ್ಪಣೆ ಕೊರಿಯೆ ತುಳು ಆ ಕುಟುಂಬಲ ಎಡ್ಡೆ ಆಪುಂಡು ಸಂಸಾರಲ ಎಡ್ಡೆ ಆಪುಂಡು ಆ ಬನಲ ಮಾತ ಜೀರ್ಣ ಉದ್ಧಾರ ಆಪುಂಡು ಅಪ ದೇವೆರ್ ಶಾಂತಿ ಉಪ್ಪುವೆರ್ ನಾಗದೇವೆರ್ ಅಂಚ ಆರೋಗ್ಯ ವರ ಕೊರಿಯೆರ್ ವಾ ಸಾನ್ನಿಧ್ಯೊಡುಲ ಗುತ್ತು ಗುತ್ತು ಸಾನೊಡು ಆಪುನ ಕಟ್ಟೆಡ್ ಆಪುನ ಕೆಲವು ಇಲ್ಲ್ ಪತ್ತ್ದ್ ಆಪುನ ಸಾ ಮಾತ ನೇಮಲ ಅವುಲು ಅಪ್ಪಣೆ ಕೊರ್ತಿನ ಆರಿಗೆ ನಾರಾಯಣ ದೇವೆರ್ಲ ಅಂಚ ಅವು ಭೂಲೋಕಗ್ ಜೈದಿನ ಅಂಚ ಅವು ಇತ್ತೆಲ ನಮ ಪರಶುರಾಮ ಶೆಟ್ಟಿ ದಾಯೆ ಪಂಡ ತುಳುರಾಜ ಕಟ್ಟುಡು ನಮ್ಮ ಊರು ಗಟ್ಟಾದ್ ಸಮುದ್ರ ಬರಿ ಮುಟ್ಟ ಈ ಎಲ್ಯ ಗ್ರಾಮ ಗೆಲ್ಲು ತುಳುನಾಡ್ ಬೊಕ್ಕ ಪೂರ ಬೇತೆ ಅವುಲು ಮಾತ ಅಂದು ಇಜ್ಜಿ ಗಟ್ಟಾದ ಅಂಚ ಮಾತ ಓಲುಂದು ಉಂದು ತಿಕ್ಕುನ ತಿಕ್ಕಿನೀರು ಮಾಸಿ ಸೇನಿ ಕುಡಲ್ದ ದಕ್ಕನಾಗ ಮಾಸಿ ಸೇನೇ ತಿಕ್ಕಿನಿ ಭೂಮಿ ಆನಾಗ ಅಂಚ ನಂಕ್ ನಾಗನ ಆರಾಧನೆ ಅಂಚ ಇಂದೊಂದು ನೆಟ್ ಬೊಕ್ಕ ಓಲ್ ವಾದ್ ನೆಟ್ಲೆಜ್ಜಿ. ಈ ಮಲ್ಲೂರ್ತ ಮಲ್ಲೂರ್ಡ್ ನೆಲೆ ಆದುಪ್ಪುನಂಚಿನ ಮಲರಾಯ ದೇವ ಅಂಚನೆ ಜುಮಾದಿ ಬಂಟನ ಬಗ್ಗೆ ಒಂಜಾತ್ ವಿಷಯ ಎಂಕ್ಲೆಗ್ ತೆರಿಪಾದ್ ಕೊರಿಯರ್. ಇನಿ ಈರ್ ಬಿಸಿ ಇತ್ತರ್ ನಿಜ ದಾಯೆ ಪಂಡ ನೇಮೋತ್ಸವ ನಡತೊಂದು ಉಪ್ಪುನಂಚಿನ ಆ ಆತ್ ಪೊರ್ತುಡ್ಲ ಎಂಕ್ಲಂಚಿನ ಎಂಕ್ಲೆ ಬತ್ತ್ ಕೇನ್ನಗ ಆ ಕತೆ ಕೇನ್ನಕ್ಲ ಇತ್ತೆಲ ಉಲ್ಲೆರತ ಪನ್ಪುನ ಎಂಕ್ಲಂಚನೆ ಏತೋ ಜನ ಕಾತೊಂದಿತ್ತೆರ್ ಕತೆ ಗೊತ್ತಿಜ್ಜಿ ಕೆಲವೆರೆಗ್ ಇಂಚ ಇಂಚ ಆಪುಂಡುಂದು ಗೊತ್ತುಂಡು ಆಂಡ ಐತ ಹಿನ್ನೆಲೆ ದಾದ ಐತ ಪಿರವುದ ಕತೆ ದಾದ ಅಂದ್ ಗೊತ್ತಿಪ್ಪುಜಿ ದಾಯೆ ಪಂಡ ಇಂಚ ಇಂದುವೆ ಒಂಜಿ ವಿಷಯ ದಾದ ವರ್ಷಗ್ ರಡ್ಡ್ ಸರ್ತಿ ಮೂಲು ಇಂಚ ಆಪುಂಡು ನೇಮೋತ್ಸವ ಉತ್ಸವ ಆಪುಂಡು ಆಂಡ ಐತ ಪಿರವು ದಾದ ಅರ್ಥ ಉಂಡು ಅಥವಾ ದಾದ ಕತೆ ಉಂಡು ಏರೆಗ್ಲ ಗೊತ್ತಿಪ್ಪುಜಿ ಅಂಚಿನ ಒಂಜಿ ಕೆಲವೊಂಜಿ ಕತೆಗಳನ್ನು ಎಂಕ್ಲೆಗ್ ತೆರಿಪಾದ್ ಕೊರಿಯರ್ ಮೊಕಲ್ನ ಕಾರಣಿಕತೆದ ಬಗ್ಗೆ ಪಂಡೆರ್ ಅಂಚಾದ್ ಈತ್ ಪೊರ್ತು ಈ ಒಂಜಿ ಕಾರಣಿಕತೆ ಈ ದೈವ ದೇವೆರ್ನ ಬಗ್ಗೆ ಅಂಚನೆ ಈ ಮಲ್ಲೂರುದ ಬಗ್ಗೆ ತೆರಿಪಾದ್ ಕೊರ್ನೆಕ್ ಇರೆಗ್ ಸಂದೈತ.